ನಮಸ್ಕಾರ ಫ್ರೆಂಡ್ಸ್ ಅಂಚನೆ ಮಾತೆರ್ಲ ಎಂಚೋಲ್ಲರು ಪಂಡದು ಕಮೆಂಟ್ರಿ ತಿರುಪಾನ್ಲೆ ಅಂಚನೆ ಇನಿ ಬೊಲ್ಪುಗು 10 ಗಂಟೆ ಅಂದೋಜಿ ಎಂಕ್ಲ ಇಲ್ಲಡೆ ಮೀನದ ಗಾಡಿ ಬತ್ತನೆ ಮೀನು ದಾಯ್ತ ಮಾತ ಇತ್ತಿನ ಬಂಡ ಬಂಗುಡೆ ಬೂತೈ ಬೆರಕೆ ಬೆತಬೇತ ಮೀನು ಇತ್ತನೆ ಸೈಡ್ ಡೆಂಜ್ ಇತ್ತನೆ 140 ರೂಪಾಯಿ ಕೋರುದು ಬಾರಿ ಪೋರ್ಲದ ಡೆಂಜಿದ ತುಂದು ಬತ್ತದ ಬಾರಿ ಪೋರ್ಲುಡು ಬೆಚ್ಚ ನೀರು ಹಿಡಿದು ಕ್ಲೀನ್ ಮಾಂತ ನೋಡ್ಕ ನೆನಪಾಂಡೆ ನಮ್ಮ ಸ್ಟೈಲ್ಡೆ ಒಂಜಿ ಡೆಂಜಿ ಕಜಿಪು ಮಾನ್ಪುಗ ಸ್ಟವ್ ಆನ್ ಮಾಂತದ ಒಂಜಿ ಬನಳದ ಹಿಡಿದು ಐಕ ಚೂರು ತಾರದೆನೆ ಮೈತದ ತಾರದೆನೆ ಎಡ್ಡೆ ರೀತಿ ಬೆಚ್ಚಾನಾಗ ನಮ್ಗೆ ಬೋಡೆನಾತ ನೀರುಳಿ ಪಾಡ್ದು ಅವು ಎಡ್ಡೆ ರೀತಿ ಕಲರ್ ಬಣ್ಣಗ ಚೂರು ಮಂಜಾಳದ ಪೊಡಿ ಪಾಡೋಡು ಅಡ್ದಕ್ಕೆ ಚೂರು ಗ್ರೀನ್ ಚಿಲ್ಲಿ ಟೊಮೆಟೊ ಪುಳಿತ ನೀರು ಪೂರ ಎಡ್ಡೆ ರೀತಿ ಮಿಕ್ಸ್ ಮಾತ್ರ ನೋಡೋದಕ್ಕೆ ದಾಯ್ತ ಪಾಡೋಡು ಪನ್ನಡ ನಮಕ್ ಬೋಡೆನಾತ್ ಚಿಲ್ಲಿ ಪೌಡರ್ ಅತಂಡ ಮುಂಚಿದ ಪೊಡಿ ಪನ್ಪೇರು ಐನಿ ಸೇರ್ಕೊಂಡು ಎಡ್ಡೆ ರೀತಿ ಮಿಕ್ಸ್ ಆದ ಪನ್ನಗ ನಮ್ಗೆ ಬೋಡೆನಾತ್ ನೀರು ಸೇರ್ಕೊಂಡು ನೀರು ಸೇರ್ಪೆ ನೋಡೋದಕ್ಕೆ ನಮ್ಗೆ ಬೋಡೆನಾತ್ ರುಚಿಗೆ ತಕ್ಕಷ್ಟು ಉಪ್ಪನ್ನು ಸೇರಿಸಬೇಕು ಫ್ರೆಂಡ್ಸ್ ಅದೇ ರೀತಿ ಗ್ರೇವಿ ಬೆಚ್ಚ ನೋಡೋದಕ್ಕೆ ನಮ್ಮ ಕೈಟಿತ್ತನ ಡೆಂಜಿನ ಮೆಲ್ಲ ಪಾಡೋಡು ದೂರ ದೂರ ಪಾಡೋಡು ಅದೇ ರೀತಿ ಬೇಯ್ದಾನ ಒಂದು ಪರಿಮಳ ಬರ್ಕೊಂಡು ಬಾರಿ ಪೊರ್ಲದ ಪರಿಮಳ ಎಡ್ದಕ್ಕೆ ಗಂಜಿಲ ಡೆಂಜಿಲ ಬಾರಿ ಪೊರ್ಲು ಟೇಸ್ಟ್ ಹಾಕೊಂಡು ಇನ್ನಿತಲಾಗಿ ಇದೆ ಇಷ್ಟನ ಲೈಕ್ ಮಾಡ್ಬಿಡ ಪೂರರಿಗ್ಲ ಬಾಯ್ ಬಾಯ್.